ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/1/23. ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಬಾಬನ ಆಶೀರ್ವಾದನು ದೆತೊನೊಡಂದಿತ್ತಂಡ ಪ್ರತಿ ಹೆಜ್ಜೆಡ್ಲ ಶ್ರೀಮತ ತಲಕ ನಡಪುಲೆ. ನಡತೆ ಬೊಕ್ಕ ನಡವಳಿಕೆ ಎಡ್ಡೆಪ್ಪಡು. ಪ್ರಶ್ನೆ: ಶಿವಬಾಬನ ಹೃದಯಡು ಏರು ಏರ್ರೆ ಸಾಧ್ಯ? ಉತ್ತರ: ಏರ್ನ ಗ್ಯಾರಂಟಿ ಬ್ರಹ್ಮ ಬಾಬಾ ದೆತೊನುವೆರು. ಈ ಬಾಲೆ ಸರ್ವೇಸೇಬಲಾದುಲ್ಲೆರು. ಮೇರು ಮಾತೆರೆಗ್ಲ ಸುಖ ಕೊರ್ಪೆರು. ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರ್ಪುಜೆರು. ಈ ರೀತಿ ಏಪ ಬ್ರಹ್ಮ ಬಾಬಾ ಪನ್ಪೆರೋ ಅಪಗ ಶಿವಬಾಬಾ ಹೃದಯನು ಏರ್ರೆ ಸಾಧ್ಯ. ಪ್ರಶ್ನೆ: ಈ ಸಮಯಡು ಆತ್ಮಿಕ ಸೇವಕರು ಬಾಬನ ಜೊತೆ ವಾ ಸೇವೆನು ಮಲ್ಪೆರು? ಉತ್ತರ: ಇಡೀ ವಿಶ್ವನೇ ಎಂಚಿನ ಅಂಡ ಐನು ತತ್ವನು ಪಾವನ ಮಲ್ಪುನ ಸೇವೆನು ನಿಕುಲು ಆತ್ಮೀಯ ಸೇವಕರು ಮಲ್ಪರು. ಆಯ್ನೆರ್ದವರ ನಿಕುಲು ಸತ್ಯ ಸತ್ಯ ಸಮಾಜ ಸೇವಕರಾದುಲ್ಲರು. ಗೀತೆ: ಬಾಬಾ ಅತಂಡ ಅಪ್ಪ ಅಮ್ಮರ್ದು ಆಶೀರ್ವಾದನು ದೆತೊನ್ಲೆ. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರ. ಈ ರೀತಿ ಲೌಕಿಕದ ಅಪ್ಪ ಅಮ್ಮನ ಆಶೀರ್ವಾದನು ಮಸ್ತ್ ಜನ ದೆತೊನುವೆರು. ಜೋಕುಲು ಕಾರುಗು ಬೂರ್ನಗ ಅಪ್ಪ ಅಮ್ಮ ಆಶೀರ್ವಾದನು ಮಲ್ಪೆರು. ಈ ಡಂಗುರನು ಲೌಕಿಕದ ಅಪ್ಪ ಅಮ್ಮಗೋಸ್ಕರ ಮಲ್ಪುಜೇರು. ಡಂಗುರ ಅರ್ಥಾತ್ ಮಸ್ತ್ ಕೇಣ್ಣಿ ಈ ಬೇಹದ್ದದ ಬಾಬಾಗೋಸ್ಕರ ನಿಕುಲೆ ಅಪ್ಪ ಅಮ್ಮ ಅದು ಎಂಕುಲು ಬಾಲಕಾದುಲ್ಲ. ನಿಖಿಲ್ನ ಕೃಪೆ ಅಂಚನೆ ಆಶೀರ್ವಾದೊರ್ದು ಸುಖದ ಆಸ್ತಿ ತಿಕ್ಕುಂಡು ಪಂದು ಗಾಯನ ಮಲ್ಪೆರು. ಭಾರತೊಡೆ ಈ ಮಹಿಮೆನು ಗಾಯನ ಮಲ್ಪೆರು. ಅವಶ್ಯವಾದ ಭಾರತೊಡೆ ಈ ರೀತಿಯಾದಿತ್ತನು ಆಯ್ನೆರ್ದವರ ಗಾಯನ ಮಲ್ಪೆರು. ಒಂಜೇ ಸರಿ ಬೇಹದ್ದುಡು ಪೋಡಾಪುನು. ಸ್ವರ್ಗದ ರಚಯಿತ ಒರಿ ಬಾಬಾದುಲ್ಲೆರಂದು ಬುದ್ಧಿ ಪನ್ಪುನು. ಸ್ವರ್ಗುಡು ಮಾತೆರ್ಲ ಸುಖಿಯಾದಿಪ್ಪೆರು. ಅಲ್ಪ ದುಃಖದ ಪುದರು ಚಿಹ್ನೆ ಪೂಜೆ. ಐನೆರ್ದವರ ದುಃಖಡು ಸ್ಮರಣೆನು ಮಾತೆರ್ಲ ಮಲ್ಪೆರು. ಸುಖಡು ಏರ್ಲ ಮಲ್ಪುಜೇರು ಪಂದು ಗಾಯನ ಮಲ್ಪೆರು. ಅರ್ಧಕಲ್ಪ ದುಃಖಡುಪ್ಪುನಗ ಮಾತೆರ್ಲ ಸ್ಮರಣೆ ಮಲ್ಪೆರು. ಸತ್ಯಗುಟ್ಟು ಅಪಾರ ಸುಖ ಉಪ್ಪುನಗ ಏರ್ಲ ಸ್ಮರಣೆ ಮಲ್ಪುಜೇರು. ಮನುಷ್ಯರು ಕಲ್ಲು ಬುದ್ಧಿದಕುಲು ಆಪುನ ಕಾರಣ ಎಂಚಿನೆಲ್ಲ ತೆರಿಯೊಂದಿಜೇರು. ಕಲಿಯುಗಡು ಅಪಾರವೈನ ದುಃಖ ಉಂಡು. ಏತೊಂಜಿ ಪೆಟ್ಟುಲಡೈ ಉಂಡು. ಏತೆ ಓದು ಬರಹ ಉಪ್ಪುನ ವಿದ್ಯಾಧಾರಾದುಪ್ಪಡು. ಅಂಡ ಈ ಗೀತೆದ ಅರ್ಥನು ತೆರಿಯೊಂದ್ರೆ ಸಾಧ್ಯಜ್ಜಿ. ಈರೇ ಅಪ್ಪ ಅಮ್ಮ ಪಂದು ಗಾಯನ ಮಲ್ಪೆರು. ಅಂಡ ಅವು ವಾ ಅಪ್ಪ ಅಮ್ಮನ ಮಹಿಮೆಯಾದುಂಡು ಪಂದು ತೆರಿಯೊಂದಿಜೇರು. ಇಂದು ಮಸ್ತ್ ಜಂತ ಪಾತೆರಾದುಂಡು. ಈಶ್ವರನ ಸಂತಾನ ಮಾತೆರ್ಲಾದುಲ್ಲೆರು. ಅಂಡ ಈ ಸಮಯಡು ಮಾತೆರ್ಲ ದುಃಖಿಯಾದುಲ್ಲೆರು. ಸುಖದ ಆಸ್ತಿ ಏರೆಗ್ಲ ಇಜ್ಜಿ. ಕೃಪೆಡ್ದು ಸುಖ ತಿಕ್ಕೊಂಡು ಆ ಕೃಪೆಡ್ದು ದುಃಖ ತಿಕ್ಕೊಂಡು. ಬಾಬಾಗ ಕೃಪಾಳು ಪಂದು ಗಾಯನ ಮಲ್ಪೆರು. ಸಾಧು ಸಂತೆರೆಗ್ ಕೃಪಾಲು ಪಂದು ಪನ್ಪೆರು. ಈರೇ ಅಪ್ಪ ಅಮ್ಮ ಆದುಲ್ಲೆರು ಪಂದು ಭಕ್ತಿಡು ಗಾಯನ ಮಲ್ಪೆರು. ಅಂಡ ಅವು ಆ ಯಥಾರ್ಥವಾದುಂಡು ಪಂದು ನಿಕುಲು ಜೋಕ್ಲೆಗ್ ತೆರಿದಿಂಡು. ಅಂಡ ಏರಾಂಡಲ ಬುದ್ಧಿವಂತೆರಾದಿತ್ತೆರಡ ಕೇನುವೆರು. ಪರಮಾತ್ಮಗ್ ಗಾಡ್ ಫಾದರ್ ಪಂದು ಪನ್ಪೆರು. ಅಂಡ ಅಪ್ಪೆ ಪಂದು ದ್ಯಾಗ್ ಪನ್ಪೆರು. ಆಯ್ನೆರ್ದವರ ಆರ್ನ ಬುದ್ಧಿ ಅಕಲ್ನ ಬುದ್ಧಿ ಜಗದಂಬನ ಕಡೆಕ್ ಪೋಪುಂಡು. ಏಪ ಜಗದಂಬನ ಕಡೆಕ್ ಬುದ್ಧಿ ಪೋಪುಂಡು ಅಪಗ ಜಗತ್ಪಿತನ ಕಡೆಕ್ಲ ಬುದ್ಧಿ ಪೋಡಾಪುಂಡು. ಇತ್ತೆ ಬ್ರಹ್ಮ ಸರಸ್ವತಿ ಮುಕುಲು ಏರು ಏರ್ಲ ಭಗವಂತ ಅತ್ತು. ಈ ಮಹಿಮೆಲ ಅಕಲ್ನತ್ತು. ಅಕಲ್ನ ಎದುರುಡು ಅಪ್ಪ ಅಮ್ಮ ಪಂದು ಪನ್ಪುನಿ ತಪ್ಪಾದುಂಡು. ಮನುಷ್ಯರು ಪರಮಪಿತ ಪರಮಾತ್ಮಗೋಸ್ಕರ ಗಾಯನ ಮಲ್ಪೆರು. ಅಂಡ ಅಕುಲು ಅಪ್ಪ ಅಮ್ಮ ಎಂಚಯರು ಪಂದು ತೆರಿಯೊಂದಿಜೇರು. ಇತ್ತೆ ನಿಕುಲು ಜೋಕುಲೆಗ್ ಪನ್ಪೆರು ಅಪ್ಪ ಅಮ್ಮರ್ದು ಆಶೀರ್ವಾದನು ದೇತೊನ್ಲೆ ಪಂಡ ಶ್ರೀಮತದ ಲೆಕ್ಕ ನಡಪುಲೆ. ಇತ್ತೆ ನಡತೆ ಬೊಕ್ಕ ನಡವಳಿಕೆ ಎಡ್ಡೆ ಉಪ್ಪುನಗ ನಿಕಲ್ನ ಮಿತ್ತು ನಿಕುಲೆಗ್ ಆಶೀರ್ವಾದಲು ತಿಕ್ಕೊಂಡು. ಒಂಜಿ ವೇಳೆ ನಡವಳಿಕೆ ಎಡ್ಡೆ ಇಜ್ಜಂದಿನಪಗ ಏರೆಗಾಂಡಲ ದುಃಖ ಕೊರಿಯರ್ಡ ಅಪ್ಪ ಅಮ್ಮನು ನೆನಪು ಮಲ್ಪಂದೆಪ್ಪುನಗ ಬೊಕ್ಕ ಬೇತಕಲೆಗ್ ಮಲ್ಪವಂದೆತ್ತಂಡ ಆಶೀರ್ವಾದಲು ದಿಕ್ಕುಜಿ. ಅಪಗ ಆತು ಸುಖನು ದೇತೊನ್ರೆ ಸಾಧ್ಯ ಇಜ್ಜಿ. ಬಾಬನ ಹೃದಯನು ಏರ್ರೆ ಸಾಧ್ಯ ಇಜ್ಜಿ. ಈ ಬಾಬನ ಹೃದಯನು ಏರ್ನಗ ಶಿವಬಾಬನ ಹೃದಯನು ಏರೋಲಿ. ಈ ಗಾಯನ ಆ ಅಪ್ಪ ಅಮ್ಮನಾದುಂಡು. ಬುದ್ಧಿ ಆ ಬೇಹದ್ದಿನ ಅಪ್ಪ ಅಮ್ಮನ ಕಡೆಕ್ ಪೋಪುನಾದುಂಡು. ಬ್ರಹ್ಮನ ಕಡೆ ಏರ್ನ ಬುದ್ಧಿಲ ಪೋಪುಜಿ. ಭಲೆ ಜಗದಂಬನ ಕಡೆಕ್ ಕೆಲವೆರ್ನವು ಪೋಪುಂಡು. ಅಕಲ್ನ ಆರ್ನ ಮೇಲಲ ಆಪುಂಡು. ಅಂಡ ಕರ್ತವ್ಯನು ತೆರಿಯೊಂದಿಜೇರು. ನಮ್ಮ ಸತ್ಯ ಸತ್ಯ ಅಪ್ಪ ನಿಯಮದ ಅನುಸಾರ ಈ ಬ್ರಹ್ಮ ಆದುಲ್ಲೇರು ಪಂದು ನಿಕ್ಲೆಗ್ ತೆರಿದುಂಡು. ಇಂದೆನು ನೆನಪುದಿಯೊಂದು ನೆನಪುನು ಮಲ್ಪೊಡು. ಬೇರು ಅಪ್ಪೆಲ ಆದುಲ್ಲೇರು ಅಪ್ಪಲ ಆದುಲ್ಲೇರು. ಶಿವಬಾಬಾ ಬ್ರಹ್ಮ ಪಂದು ಬರೆಪೇರು. ಆಯ್ನೇರ್ದವರ ಅಪ್ಪೆಲ ಆಯರು ಅಪ್ಪಲ ಆಯರು. ಇತ್ತೆ ಜೋಕುಲು ಈ ಬಾಬನ ಹೃದಯನು ಏರೋಡಾಪುಂಡು. ದಯಪಂಡ ಬೇರಡ ಶಿವಬಾಬಾ ಪ್ರವೇಶ ಮಲ್ತದಿರು. ಬೇರು ಏಪ ಗ್ಯಾರಂಟಿ ಕೊರ್ಪೆರೋ ಅಪಗ ಹಾ ಈ ಬಾಲೆ ಮಸ್ತ್ ಎಡ್ಡೆ ಸೇವಾದಾರಿ ಆದುಲ್ಲೇರು. ಮಾತೆರೆಗ್ಲ ಸುಖ ಕೊರ್ಪುನಂಚಿನ ಸೇವಾದಾರಿ ಆದುಲ್ಲೇರು. ಮನಸ ವಾಚ ಕರ್ಮನ ಮಾತೆರೆಗ್ಲ ದುಃಖನು ಕೊರ್ಪುಜಿರು ಪನ್ನಗ ಶಿವಬಾಬನ ಹೃದಯನು ಏರೆ ಸಾಧ್ಯ. ಮನಸ ವಾಚ ಕರ್ಮನೊಡ್ದು ಪಾತೆರೆಂಡಲ ಮಾತೆರೆಗ್ಲ ಸುಖ ತಿಕ್ಕೊಡು. ದುಃಖನು ಏರೆಗ್ಲ ಕೊರ್ರಬಲ್ಲಿ. ದುಃಖ ಕೊರ್ಪುನಂಚಿನ ವಿಚಾರ ಸುರುಕು ಮನಸ್ಸುಡು ಬರ್ಪುಂಡು. ಐದು ಬೊಕ್ಕ ಕರ್ಮನೊಡು ಬರ್ಪುನಿರ್ದವರ ಪಾಪ ಆಪುಂಡು. ಮನಸ್ಸುದ ಬಿರುಗಾಳಿ ಅವಶ್ಯವಾದ ಬರ್ಪುಂಡು. ಆಂಡ ಕರ್ಮನೊಡು ಬರ್ಪುಜಿ. ಒಂಜಿ ವೇಳೆ ಏರಾಂಡಲ ಬೇಜಾರಾನಗ ಬಾಬನ ಜೊತೆ ಬತ್ತದು ಕೇನ್ಲೆ. ಬಾಬಾ ಈ ಪಾತೆರೊಡ್ದು ಎಂಕ್ ಬೇಜಾರಾಪುಂಡು. ಅಪಗ ಬಾಬಾ ತೆರಿಪೇರು ಒವ್ವೆ ಪಾತೆರದ ಸುರುಕು ಮನಸ್ಸುಡು ಬರ್ಪುಂಡು. ಪಾತೆರ ಸಹ ಕರ್ಮನ ಆಪುಂಡು. ಒಂಜಿ ವೇಳೆ ಜೋಕುಲಿಗ್ ಅಪ್ಪ ಅಮ್ಮನ ಆಶೀರ್ವಾದನು ದೆತೊನೊಡು ಪಂದಿತ್ತಂಡ ಶ್ರೀಮತದಲಕ ನಡಪೊಡು. ಏರು ಒರಿಯನೆ ಅಪ್ಪ ಅಮ್ಮ ಪಂದು ಪನ್ಪೇರು ಅವು ಮಸ್ತ್ ಗುಹ್ಯವಾಯಿನ ಪಾತೆರ ಆದುಂಡು. ಈ ಬ್ರಹ್ಮ ಬಾಬಲ ಆದುಲ್ಲೇರು. ಆಯ್ನೇರ್ದವರ ಮಲ್ಲ ಅಪ್ಪೆಲ ಆದುಲ್ಲೇರು. ಇತ್ತೆ ಈ ಬಾಬಾ ಏರೆಗ್ ಅಪ್ಪೆ ಪಂದು ಪನ್ಪುನಿ. ಈ ಅಪ್ಪೆ ಇತ್ತೆ ಏರೆಗ್ ಅಪ್ಪೆ ಪಂದು ಪನ್ಪುನಿ. ಈ ಅಪ್ಪೆ ಏರ್ಲ ಇಜ್ಜಿ. ಎಂಚ ಶಿವಬಾಬಾಗ ಏರ್ಲ ಅಪ್ಪ ಇಜ್ಜೆರೋ ಅಂಚೆನೆ ಬೇರೆಗ್ಲ ತನ್ನನೆ ಆಯ್ನ ಏರ್ಲ ಅಪ್ಪೆ ಇಜ್ಜೆರು. ಮುಖ್ಯವಾಯಿನ ಪಾತೆರನು ಜೋಕ್ಲಿಗೆ ತೆರಿಪವೇರು. ಒಂಜಿ ವೇಳೆ ಮನಸ ವಾಚ ಕರ್ಮನ ಏರೆಗಾಂಡಲ ದುಃಖನು ಕೊರಿಯರಡ ದುಃಖನಿ ದೆತೊನುವರು. ಬೊಕ್ಕ ಪದವಿ ಭ್ರಷ್ಟ ಆದುಪ್ಪರು. ಸತ್ಯ ಭಗವಂತನ ಎದುರುಡು ಸತ್ಯವಾದುಪ್ಪೊಡು. ಬೇರ್ನ ಜೊತೆಲ ಸತ್ಯವಾದುಪ್ಪೊಡು. ಈ ಬಾಲೆ ಮಸ್ತ್ ಸುಪುತ್ರವಾದುಂಡು ಪಂದು ಈ ಅನ್ನನೆ ಸರ್ಟಿಫಿಕೇಟ್ ಕೊರ್ಪೇರು. ಬಾಬನ ಮಹಿಮೆನು ಮಲ್ಪೇರು. ಏರು ಸರ್ವಿಸೇಬಲ್ ಜೋಕುಲುಲ್ಲೇರು ಅಕುಲು ತನು ಮನ ಧನೊರ್ದು ಸರ್ವಿಸ್ ಮಲ್ಪೇರು. ಏರು ಏಪಲ ಏರೆಗ್ಲ ದುಃಖನು ಕೊರ್ಪುಜಿರೋ ಅಕುಲೇ ಬಾಪ್ದಾದ ಬೊಕ್ಕ ಅಪ್ಪೆನ ಹೃದಯನು ಏರ್ರೆ ಸಾಧ್ಯ. ಬೇರ್ನ ಹೃದಯನು ಏರುನಿ ಪಂಡ ಅರ್ನ ಸಿಂಹಾಸನನು ಏರುನಾದುಂಡು. ಸದಾಕಾಲ ಸುಪುತ್ರ ಜೋಕುಲಿಗ್ ಎಂಕುಲು ಸಿಂಹಾಸನನು ಎಂಚ ಏರುನಿ ಪಂದು ವಿಚಾರ ನಡತೊಂದುಪ್ಪುಂಡು. ಇಂದುವೇ ಚಿಂತೆಡುಪ್ಪೇರು. ಗದ್ದಿಯಂತೂ ನಂಬರ್ ವಾರಾದು ಎನ್ಮಾದುಪ್ಪುಂಡು. 5 ಬೊಕ್ಕ 180 5 ಬೊಕ್ಕ 14 ಸಾರತ್ತ 180 ಆದುಪ್ಪುನು. ಆಂಡ ಇತ್ತೆ ಎಂಕುಲು ಶ್ರೇಷ್ಠ ಪದವಿನು ಪಡೆಪ. ರಡ್ಡು ಕಲೆ ಕಡಿಮೆಯಾದ ಗದ್ದಿದ ಮಿತ್ತು ಕುಲ್ಲುಂಡ ಶೋಭೆಯಾಪುಜಿ. ಸುಪುತ್ರ ಜೋಕುಲು ಮಸ್ತ್ ಪುರುಷಾರ್ಥನು ಮಲ್ಪೇರು. ಒಂಜಿ ವೇಳೆ ಎಂಕುಲು ಮುದ್ದಾಯಿನ ಬಾಬಾರ್ದು ಸೂರ್ಯವಂಶದ ಸಂಪೂರ್ಣ ಆಸ್ತಿನ ದೆತೊನೊಜಿ ಪಂದಿತ್ತಂಡ ಕಲ್ಪ ಕಲ್ಪಲ ದೆತೊನುಜ. ಇತ್ತೆ ಒಂಜಿ ವೇಳೆ ವಿಜಯಮಾಲೆಡು ಬರಂದೇ ಉಪ್ಪುನಗ ಕಲ್ಪ ಕಲ್ಪೊಡ್ಲ ಬರ್ಪುಜ. ಇಂದು ಕಲ್ಪ ಕಲ್ಪದ ಸ್ಪರ್ಧೆಯಾದುಂಡು. ಇತ್ತೆ ಒಂಜಿ ವೇಳೆ ನಷ್ಟ ಅಂಡ ಕಲ್ಪ ಕಲ್ಪೊಡ್ಲ ನಷ್ಟ ಆಪುಂಡು. ಏರು ಶ್ರೀಮತದ ಲೆಕ್ಕ ಅಪ್ಪ ಅಮ್ಮನ ಸಂಪೂರ್ಣ ಅನುಸರಣೆ ಮಲ್ತದು ಏಪಲ ಏರೆಗ್ಲ ದುಃಖ ಕೊರ್ಪುಜಿರೋ ಅಕುಲು ಪಕ್ಕ ವ್ಯಾಪಾರಿ ಆದುಲ್ಲೇರು. ಐಟ್ಲ ನಂಬರ್ 1 ದುಃಖ ಕಾಮಕಟಾರಿ ನಡಪವನ ಆದುಂಡು. ಎಡ್ಡೆ ವಿಷಯ ಕೃಷ್ಣ ಭಗವನ್ ವಾಚ ಅಂದು ತೆರಿಯೊನ್ಲೆ. ಆಯ್ನೇರ್ದವರ ಆಯ್ನ ನಂಬರ್ 1 ಆದುಲ್ಲೆ ಬಂದು ಬಾಬಾ ಪನ್ಪೇರು. ಆರ್ನ ಮತನು ಒಪ್ಪೊಡಾಪುಂಡು. ದೇಪಂಡ ಅಪಗನೆ ಸ್ವರ್ಗದ ಮಾಲೀಕಾದುಪ್ಪರು. ಕೃಷ್ಣ ಭಗವಂತರ್ದು ಶ್ರೀಮತದ ಶಿಕ್ಷಣನು ಕೊರ್ಪೇರು ಬಂದಿತ್ತಂಡ ತೆರಿಯೊನ್ವೇರು. ಎಡ್ಡೆ ಅಕಲ್ನ ಆರ್ನ ಮತದ ಲೆಕ್ಕ ನಡಪುಲೆ. ಕಾಮ ಮಹಾಶತ್ರುವಾದುಂಡು ಬಂದು ಆರು ಪನ್ಪೇರು. ಭಲೆ ಐನು ಗೆಂದುಲೆ. ಈ ವಿಕಾರನು ಗೆಂದನಗ ಕೃಷ್ಣಪುರಿಟು ಬರ್ಪರು. ಇತ್ತೆ ಕೃಷ್ಣನ ಪಾತೆರೆಜ್ಜಿ. ದಯಪಂಡ ಕೃಷ್ಣ ಬಾಲೆ ಆದುಲ್ಲೆ. ಆಯ್ನೇರ್ದವರ ಆಯ್ನ ಮತನು ಕೊರ್ರೆ ಎಂಚ ಸಾಧ್ಯ. ಏಪ ಆಯೆ ಮಲ್ಲಾದು ಸಿಂಹಾಸನದ ಮಿತ್ತು ಕುಲ್ಲುನಗ ಮತನು ಕೊರ್ಪೆ. ಮತನು ಕೊರ್ಪುನ ಯೋಗ್ಯ ಆನಗ ರಾಜ್ಯಭಾರನು ಮಲ್ಪೆ. ಎನನು ನಿರಾಕಾರಿ ಪ್ರಪಂಚಡು ನೆನಪು ಮಲ್ಪುಲೆ ಬಂದು ಶಿವಬಾಬಾ ಪನ್ಪೇರು. ಕೃಷ್ಣ ಎನನು ಸ್ವರ್ಗುಡು ನೆನಪು ಮಲ್ತದು ಮಲ್ಪುಲೆ ಬಂದು ಪನ್ಪೇರು. ಕಾಮ ಮಹಾಶತ್ರು ಆದುಂಡು. ಇಂದೆತ ಮಿತ್ತು ವಿಜಯಶಾಲಿಯಾಲೆ ಪಂದು ಪನ್ಪೇರು. ಅಲ್ಪ ವಿಷ ಉಪ್ಪುಜಿ. ಐನೇರ್ದವರ ವಿಷನು ಬುಡ್ದು ಪವಿತ್ರ ಅದು ಇಂದು ಮಾತೆಲ್ಲ ಕೃಷ್ಣನ ಅಪ್ಪ ಕೊಡುದು ತೆರಿಪವೇರು. ಎಡ್ಡೆ ಮನುಷ್ಯರೇ ಎನ್ನ ಪುದರ್ನು ದೆತ್ತು ಪಾಡ್ದು ಮಗನ ಪುದರ್ನು ಪಾಡ್ದೆರು. ಆಯನ ಸರ್ವಗುಣ ಸಂಪನ್ನಾದುಲ್ಲೆ. ಆರ್ಲ ಸಹ ಗೀತೆಡು ಕಾಮ ಮಹಾಶತ್ರು ಆದುಂಡು ಬಂದು ಬರೆತನು ಬಂದು ಪನ್ಪೇರು. ಆಯ್ಗ್ ಏರ್ಲ ಸಹ ಗೌರವ ಕೊರ್ಪುಜೀರು. ಐತ ಮಿತ್ತು ನಡಪುಜೀರು. ಕೃಷ್ಣನು ಸ್ವಯಂ ಬನ್ನಗ ಎಂಕುಲು ಆಯನ ಮತತಲಕ ನಡಪ ಪಂದು ತೆರಿಯುನೇರು. ಅಡೆಮುಟ್ಟ ಪೆಟ್ಟುನು ತಿನ್ಪೆರು. ಸನ್ಯಾಸಿ ಇಂಚಿನಕುಲು ಯಾನ್ ರಾಜಯೋಗನು ಕಲ್ಪೆರ ಬೈದೆ ಪಂದ್ ಪಂಡ ಸಾಧ್ಯ ಇಜ್ಜಿ. ಇದು ಮಾತೆಲ್ಲ ಬಾಬನೆ ಸಂಗಮೇಗೊಟ್ಟು ತೆರಿಪಾವೊಂದುಲ್ಲೆರ್. ಸಂಗಮೇಗೊಟ್ಟು ತೆರಿಪದು ಕೃಷ್ಣ ಸತ್ಯಗೊಟ್ಟುಲ್ಲೆ ಆಯನ ಆ ರೀತಿ ಯೋಗ್ಯ ಆದ್ ಮಲ್ಪುನಾರು ಏರೋ ಉಲ್ಲೆರ್. ಆಯನಿರ್ದವರ ಶಿವಬಾಬನೆ ಸ್ವಯಂ ಪನ್ಪೆರು. ಕೃಷ್ಣೆ ಬೊಕ್ಕ ಆಯನ ಇಡೀ ಮನೆತನನು ಇತ್ತೆ ಯಾನ್ ಸ್ವರ್ಗಗ್ ಪೋಯೆರೆ ಯೋಗ್ಯ ಆದ್ ಮಲ್ತೊಂದುಲ್ಲೆ ಪಂದ್ ಶಿವಬಾಬಾ ಪನ್ಪೆರು. ಬಾಬಾ ಏತೊಂಜಿ ಪರಿಶ್ರಮ ಮಲ್ಪೆರು. ಜೋಕುಲು ಸ್ವರ್ಗಡ್ ಪೋದು ಶ್ರೇಷ್ಠ ಪದವಿನ ಪಡೆಯರೆ ಇಜ್ಜಿಂದಿತ್ತುಂಡ ಓದುದು ಬರೆಪುನ ಎದುರುಡು ಪೋದು ಪಂಡ ಓದಿನಕುಲು ಬರೆಪುನಕಲ್ನ ಎದುರುಡು ಪೋದು ತರೆನ್ ಬಗ್ಗವಡಾಪುಂಡು. ಬಾಬರ್ದೆ ಸಂಪೂರ್ಣ ಆಸ್ತಿನ ದೆತೊನೊಡಾಪುಂಡು. ಎಂಕುಲು ಈತೊಂಜಿ ಸುಪುತ್ರ ಆದುಲ್ಲ ಪಂದ್ ನಿಕ್ಲೆನ್ ನಿಕುಲು ಕೇನೊನ್ಲೆ. ಸುಪುತ್ರೆರ್ಲ ಸಹ ನಂಬರ್ ವಾರ್ ಆದುಲ್ಲೆರ್. ಉತ್ತಮ ಮಧ್ಯಮ ಕನಿಷ್ಠ ಏರ್ ಶ್ರೇಷ್ಠ ಆದುಪ್ಪೆರ್ ಅಕ್ಲ್ನ ಶ್ರೇಷ್ಠತನನು ಏಪಲ ಸಹ ಮುಚ್ಚೆರೆ ಸಾಧ್ಯ ಇಜ್ಜಿ. ಎಂಕುಲು ಭಾರತದ ಸೇವೆ ಮಲ್ಪೊಡು ಪಂದ್ ಅಕ್ಲ್ನ ಮನಸ್ಸುಡು ದಯೆ ಬರ್ಪುಂಡು. ಸಮಾಜ ಸೇವಕರ್ಲ ಸಹ ಉತ್ತಮ ಮಧ್ಯಮ ಕನಿಷ್ಠ ನಂಬರ್ ವಾರ್ ಆದುಪ್ಪೆರ್. ಕೆಲವೆರ್ ಮಸ್ತ್ ಲೂಟಿ ಮಲ್ಪೆರ್. ಆಹಾರವನ್ನು ದೆತೊಂದು ಬತ್ತುದು ತಿನ್ಪೆರ್. ಆಯ್ನೆದವರ ಅಕ್ಲೆಗ್ ಸುಪುತ್ರ ಸಮಾಜ ಸೇವಕರು ಪಂದ್ ಎಂಚ ಪನ್ರೆ ಸಾಧ್ಯ. ಸಮಾಜ ಸೇವಕರು ಪನ್ನಗ ನಿಕ್ಲೆನ್ ಸಮಾಜದ ಸೇವೆ ಮಲ್ಪುನಂಚಿನಕುಲು ಪಂದ್ ಪನ್ಪೆರ್. ಸತ್ಯ ಸೇವೆನು ಒರಿ ಬಾಬನೆ ಮಲ್ಪೆರೆ ಸಾಧ್ಯ. ಎಂಕುಲು ಬಾಬನ ಜೊತೆ ಆತ್ಮಿಕ ಸೇವಕಾದುಲ್ಲ ಪಂದ್ ನಿಕುಲು ಪನ್ಪರು. ಇಡೀ ಸೃಷ್ಟಿನೇ ಎಂಚಿನ ತತ್ವನೇ ಪವಿತ್ರವಾದ ಮಲ್ಪ. ಸನ್ಯಾಸಿಲು ಇಂದೇನು ತೆರಿಯೊಂದಿಜೆರು. ಸ್ವರ್ಗಲ ಈ ಸಮಯಡ್ ತಮೋ ಪ್ರಧಾನವಾದುಂಡು. ಐನು ಸತೋ ಪ್ರಧಾನವಾದ ಮಲ್ಪೊಡು. ಸತೋ ಪ್ರಧಾನ ತತ್ವರ್ದು ನಿಖಿಲ ಶರೀರ ಸತೋ ಪ್ರಧಾನ ಆದುಪ್ಪುಂಡು. ಸನ್ಯಾಸಿ ನಾವು ಏಪಲ ಸಹ ಸತೋ ಪ್ರಧಾನ ಶರೀರವಾದುಪ್ಪುಜಿ. ಅಕುಲು ರಜೋ ಪ್ರಧಾನ ಸಮಯಡು ಬರ್ಪೆರು. ಬಾಬಲ ಮಸ್ತ್ ತೆರಿಪವೆರು. ಆಂಡ ಜೋಕುಲು ಮರೆತು ಪೋಪೆರು. ಏರು ಬೇತಕ್ಲೆಗ್ ತೆರಿಪವೆರು ಅಕ್ಲೆಗ್ ನೆನಪು ಬರ್ಪುಂಡು. ದಾನ ಮಲ್ಪುಜೆ ಪಂದಿತ್ತಂಡ ದಾನನೆ ಲಾಪುಜಿ. ಏರು ಎಡ್ಡೆ ಸರ್ವಿಸ್ ಮಲ್ಪೆರೋ ಅಕ್ಲ್ನ ಪುದರ್ನು ಬಾಪ್ತಾದ ಪ್ರಸಿದ್ಧ ಮಲ್ಪೆರು. ಸರ್ವಿಸ್ಡ್ ಏರೇರು ತೀಕ್ಷ್ಣವಾದುಲ್ಲೆರು. ನಿಕುಲು ಜೋಕುಲೆಗ್ ತೆರಿದುಂಡು ಏರು ಸರ್ವಿಸ್ಡ್ ಉಲ್ಲೆರು ಅಕುಲು ಹೃದಯನು ಏರೆ ಸಾಧ್ಯ. ಸದಾ ಕಾಲ ಬಾಬಾ ಅಪ್ಪ ಅಮ್ಮನ ಅನುಸರಣೆ ಮಲ್ಪೊಡು. ಆರ್ನ ಹೃದಯ ಸಿಂಹಾಸನಾಧಿಕಾರಿ ಅವಡು. ಏರು ಸರ್ವಿಸ್ಡ್ ಉಪ್ಪೆರೋ ಅಕುಲು ಬೇತಕ್ಲೆಗ್ಲ ಸುಖನು ಕೊರ್ಪೆರು. ಯಾನ್ ಅಪ್ಪಗ್ ಸುಪುತ್ರ ಬಾಲೆ ಆದುಲ್ಲೇನೆ ಪಂದ್ ತಮ್ಮ ಮೋನೆನು ದರ್ಪಣೋಡು ತೂವನ್ಲೆ. ಎನ್ನ ಸೇವೆದ ಚಾರ್ಟ್ ಇಂದು ಆದುಂಡು ಪಂದ್ ಸ್ವಯಂ ನಿಕುಲೇ ಬರೆಯೋಡಾಪುಂಡು. ಯಾನ್ ಈ ಸರ್ವಿಸ್ನ್ ಮಲ್ತೊಂದುಲ್ಲೆ. ನಿಕುಲೇ ತೀರ್ಮಾನ ಮಲ್ತೊನ್ಲೆ. ಬಾಬಾಗ್ಲ ಸಹ ಗೊತ್ತಾಪುಂಡು. ಯಾನ್ ಎಡ್ಡುಲ್ಲೆನಾ ಅತ್ತಂಡ ಮಧ್ಯಮಡುಲ್ಲೆನಾ ಅತ್ತಂಡ ಕನಿಷ್ಠಡುಲ್ಲೆನಾ ಪಂದ್ ನಿಕ್ಲೆಗ್ ನಿಕುಲೇ ತೀರ್ಮಾನ ಕೊರೊಲಿ. ಏರು ಮಹಾರಥಿ ಆದುಲ್ಲೆರು ಏರು ಕುದುರೆ ಸವಾರಿ ಆದುಲ್ಲೆರು ಪನ್ಪುನ ಜೋಕುಲು ಸಹ ತೆರಿಯೊಂದೆರು. ಏರ್ಲ ಸಹ ಮುಚ್ಚಿದಿಯರ ಸಾಧ್ಯ ಇಜ್ಜಿ. ಬಾಬಾಗ್ ಲೆಕ್ಕಾಚಾರನು ಕಡಪುರ್ದು ಕೊರ್ನಗ ಬಾಬಾ ಎಚ್ಚರ ಕೊರ್ಪೆರು. ದಿನಚರಣೆ ಕಡಪುರ್ಜಿಂಡಲ ಸಹ ಎಚ್ಚರಿಕೆ ತಿಕ್ಕೊಂದುಪ್ಪುಂಡು. ಇತ್ತೆ ನಿಕ್ಲೆಗ್ ಏತ್ ಆಸ್ತಿ ಬೋಡು ಪಂಡಲ ಸಂಪೂರ್ಣ ದೆತೊನ್ಲೆ. 5 ಬೊಕ್ಕ ಬಾಪ್ತಾದರ್ದುಲ ಸಹ ಸರ್ಟಿಫಿಕೇಟ್ ತಿಕ್ಕುಂಡು. ಮಲ್ಲ ಅಪ್ಪೆ ಕುಲ್ದೆರು ಬೇರೆರ್ದು ಸರ್ಟಿಫಿಕೇಟ್ ತಿಕ್ಕುಂಡು. ಈ ವಿಚಿತ್ರ ಅಪ್ಪೆಗ್ ಒವ್ವೆ ಅಪ್ಪೆ ಇಜ್ಜಿ. ಎಂಚ ಆ ಬಾಬಾಗ್ ಅಪ್ಪ ಇಜ್ಜ. ಮಮ್ಮ ಅಕ್ಕನ್ ಅಕ್ಕಡ ನಂಬರ್ 1 ಆದುಲ್ಲೆರು. ಅಕ್ಕಡ್ಲ ನಂಬರ್ 1 ಮಮ್ಮ. ಡ್ರಾಮೋಡು ಜಗದಂಬನ ಗಾಯನ ಉಂಡು. ಸೇವೆನು ಮಸ್ತ್ ಮಲ್ತೊಂದೆರು. ಎಂಚ ಬಾಬಾ ಪೋಪೆರು ಮಮ್ಮಲ ಸಹ ಪೋಂದಿತ್ತೆರು. ಎಲ್ಯೆಲ್ಯ ಹಳ್ಳಿಡು ಸರ್ವಿಸ್ ಮಲ್ತೊಂದಿತ್ತೆರು. ಮಾತೆರಡಲ ಮಮ್ಮ ಎದುರುಡು ಪೋಯಿರು. ಬಾಬನ ಜೊತೆ ಅಂತೂ ಮಲ್ಲ ಅಪ್ಪ ಉಲ್ಲೆರು. ಆಯ್ನೆರ್ದವರ ಜೋಕ್ಲೆಗ್ ಬೇರ್ನ ಸಂಭಾಳನೆ ಮಲ್ಪೊಡಾಪುಂಡು. ಸತ್ಯಗೊಟ್ಟು ಪ್ರಜೆಕುಲು ಮಸ್ತ್ ಸುಖಿಯಾದುಪ್ಪೆರು. ತನ್ನ ಮಹಲ್ ಪೆತ್ತೊಲು ಅತ್ತಂಡ ಬೋರಿಲು ಮಾತಲ ಉಪ್ಪುಂಡು. ಎಡ್ಡೆ ಜೋಕುಲೆ ಖುಷಿಯಾದುಪ್ಪುಲೆ ಪ್ರಸನ್ನ ಆದುಪ್ಪುಲೆ. ಮರೆಪೆರ್ಲ ಬಲ್ಲಿ ನೆನಪುನು ದೀವೊಂಡ್ರೆಲ ಬಲ್ಲಿ. ದಯಪಂಡ ಶಿವಬಾಬನೇ ನೆನಪು ಮಲ್ಪುಲೆ. ನಿಕ್ಲ್ನ ಶರೀರನು ಮರೆಪೊಡು. ಆಯ್ದವರ ಬೇತಕ್ಲೆನ್ ಎಂಚ ನೆನಪು ಮಲ್ಪುನಿ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏರೆನ್ಲ ಸಹ ಬೇಜಾರು ಮಲ್ಪೆರೆ ಬಲ್ಲಿ. ಮನಸ ವಾಚ ಕರ್ಮನ ಏಲ್ ಮಾತೆರೆಗ್ಲ ಸುಖ ಕೊರ್ದು ಬಾಬಾ ಬೊಕ್ಕ ಪರಿವಾರದ ಆಶೀರ್ವಾದವನ್ನು ದೆತೊನೊಡು. 2 ಸುಪುತ್ರ ಬಾಲೆಯಾದ್ ಭಾರತದ ಆತ್ಮೀಯ ಸೇವೆಯನ್ನು ಮಲ್ಪೊಡು. ದಯಾ ಹೃದಯಾದ್ ಆತ್ಮೀಯ ಸಮಾಜ ಸೇವಕ ಆವೊಡು. ತನು ಮನ ಧನೊರ್ದು ಸೇವೆ ಮಲ್ಪೊಡು. ಸತ್ಯ ಬಾಬನ ಜೊತೆ ಸತ್ಯವಾದುಪ್ಪೊಡು. ವರದಾನ. ಪಾತೆರದ ಮಿತ್ತ್ ಡಬಲ್ ಅಂಡರ್ ಲೈನ್ ಮಲ್ಪುಲೆ. ಪ್ರತಿ ಪಾತೆರನು ಅಮೂಲ್ಯ ಮಲ್ಪುನಂಚಿನ ಮಾಸ್ಟರ್ ಸದ್ಗುರು ಭವ. ನಿಕುಲು ಜೋಕುಲ್ನ ಪಾತೆರ ಇಂಚೊಪ್ಪಡ್. ಐನ್ ಕೇಣ್ಣಾಕುಲು ಚಾರಿತ್ರಕ ಆದುಪ್ಪೊಡು. ಮೊಕುಲು ಎಂಚಿನಾಂಡಲ ಒಂತೆ ಪಾತೆರಡ್ ಐನ್ ಎಂಕುಲು ಕೇನುಗ ಪಂದ್ ಇಂದೆಕ್ ಪನ್ಪೆರ್. ಅಮೂಲ್ಯ ಮಹಾವಾಕ್ಯ. ಮಹಾವಾಕ್ಯಲು ಹೆಚ್ಚಾದುಪ್ಪಡ್ ಹೆಚ್ಚಾದುಪ್ಪುಜಿ. ಏಪ ಬೋಡೋ ಅಪಗ ಪಾತೆರೊಂದುಪ್ಪುನೆಕ್ ಮಹಾವಾಕ್ಯ ಪಂದ್ ಪನ್ಪುಜೆರ್. ನಿಕುಲು ಸದ್ಗುರುವಿನ ಜೋಕುಲು ಮಾಸ್ಟರ್ ಸದ್ಗುರು ಆದುಪ್ಪರು. ಐನೆರ್ದವರ ನಿಕಲ್ನ ಒಂಜೊಂಜಿ ಪಾತೆರ ಮಹಾವಾಕ್ಯ ಆದುಪ್ಪೊಡು. ವಾ ಸಮಯ ವಾ ಸ್ಥಾನೊಡು ವಾ ಪಾತೆರ ಅವಶ್ಯ ಉಪ್ಪುಂಡೋ ಯುಕ್ತಿಯುಕ್ತ ಆದುಪ್ಪುಂಡು ಸ್ವಯಂಗು ಅಂಚನೆ ಬೇತೆ ಆತ್ಮರಿಗ್ಲ ಲಾಭದಾಯಕ ಆದುಪ್ಪುಂಡು ಅಂಚಿನ ಪಾತೆರೊನ್ಲೆ ಪನ್ಲೆ. ಪಾತೆರದ ಮಿತ್ತ್ ಡಬಲ್ ಅಂಡರ್ಲೈನ್ ಮಲ್ಪುಲೆ. ಸ್ಲೋಗನ್. ಶುಭ ಚಿಂತಕ ಮನಿಯಾದ್ ನಿಕಲ್ನ ಕಿರಣೊರ್ದು ವಿಶ್ವನು ಬೆಳಗಿಸವೊಂದು ಪೋಲೆ. ಅಚ್ಚ ಓಂ ಶಾಂತಿ.